ಒಂದಾನೊಂದು ಕಾಲದಲ್ಲಿ ಆನಂದ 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 ಇದೆಯಾ? ಆನಂದ ಆಯ್ ಬನ್ನೆ. ಉಂದೆ ಕಳೆದು ಕೊರಿಯ ಬಾರಿ ಅಂಗ. ನಿಕ ಆತ ಗಟ್ಟಿ ಕಲೆ ಉಂದಾನ ಉಂಡ ಮಾರಲಿಕ್ಕೆ. ಚೋಕುಂಡತೆ ಅಚ್ಚೆ ನೀ ಕಂಡು ಬರ್ಕದ ಕಂಡೇರ ಆಗ್ತದೆ. ಅದು ತಿನ್ನೋಂಡ ನಾನು ನಿನ್ಗೋದುಂಡ ನಿನ್ಗೋದುಂಡ ಅದು ಬಜ್ಜೆ ಇತ್ತು ಬಾಡಿಯ ಕೈ ಪಾಂಡ ಕೈ ಪೊಡ್ಪಿಡಿ. ಅಚ್ಚೆ ನಾನು ಪಂಪುನ ಮಾರ ನಿಗೆ ಒಂದು 10 ಗಂಟೆ ಅನ್ನ ಒಂಜಿ ಗೋಣಿ ಕಲೆದು ಮುಗಿಪ್ಲೆ ಹೇಗಿರ. 10 ಗಂಟೆ ಪಣ ನೆನಪಾಣ ಮಾರೆ, ಎಂಕಿ ನೀ ಆನ್ಲೈನ್ ಕ್ಲಾಸ್ ಉಂಡಿಯಾ? ನಿಮಗೆ ಆನ್ಲೈನ್ ಕ್ಲಾಸ್ ಉಂಟು ಮಣಿಪುರ್. ಮಣಿಪುರ್. ಗುಡ್ ಮಾರ್ನಿಂಗ್ ಸ್ಟೂಡೆಂಟ್ಸ್. ಅಟೆಂಡೆನ್ಸ್ ಕರಿತೀನಿ ಈಗ, ಎಲ್ಲರೂ ರೆಸ್ಪಾನ್ಸ್ ಮಾಡಿ. ಯಾನ್ ಮ್ಯೂಟ್ ಮಲ್ತದೆ ಓಡಿ ಕಲ್ಕುನು. ಆದರ್ಶ್. Yes ma'am. Charan. Ma'am. Deepak, ಎಲ್ಲಿದ್ಯಾ ದೀಪಕ್? ಏನ್ ಮಾಡ್ತಿದ್ಯಾ? ಅವಾಗ ನೀವು ಬಜ್ಜೆಗಳ ಇದ್ದಾನೆ. ಅದು ಬಜ್ಜೆ ಮಾರೆ, ಅವನು ಅಡಿಕೆ ಕಲಿಯುದಲ್ಲ. ಎಂತ ಕಲಿಯೋದು ಅದು? ನೀನು ಎಂತ ಕಲಿಯೋದು? ಅದು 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 ನೀವು ನಿನ್ನೆ ಕೊಟ್ಟ ಕ್ವಶನ್ಗೆ ಆನ್ಸರ್ ಕಲಿಯುದು.